ತುಳುನಾಡದ ಮಾತ್ರೆಗಳ ಎನ್ನೋಡಲ್ ಡಿಜಿಟಲ್ ಮೇಲೆ ನಿಖಲ್ತು ಒಂದಲ್ಲರು ಸುಮಾ ಲೈಫ್ ಸ್ಟೈಲ್ ಯಾನ್ ನಿಖಲ ಪ್ರೀತಿದ ಸುಮಲತಾ ಕರುಣಾಕರ್ ಇನಿ ಯಾನ್ ರೆಸ್ಟೋರೆಂಟ್ ಸ್ಟೈಲ್ಡ್ ಮಶ್ರೂಮ್ ಮಸಾಲ ಮಲ್ತೊಂದುಲ್ಲೆ ಮಸ್ತ್ ಟೇಸ್ಟ್ ಅದು ನಂಜನ ಈ ಮಶ್ರೂಮ್ ಮಸಾಲ ಮಲ್ಪರ ಬಡಿತು ನಂಜನ ಸಾಮಗ್ರಿಗಳು ಅಂಜನೆ ಎಂಚ ನಮ್ಮ ಇಲ್ಲಡೆ ಮಲ್ತೊನೊಳಿ ಪಂಪು ನಮ್ಮತ್ತೆ ತೆರೆಯೋನ್ಗ ಯಾನ್ ಮೂಲು ಮಶ್ರೂಮ್ನು ಕ್ಲೀನ್ ಮಲ್ತದು ಶೋ ಕೂಡ ತೆಕ್ಕದು ನೆನಕ್ಕೆ ಎಳೆಯಲಿಯಾದ ಪೀಸ್ ಮಲ್ದಿ ಒಂದೇ ಅಂಚನೆ ನಮ್ಮ ಇತ್ತೆ ಒಂಜಿ ಪಾತ್ರೆನೆ ಬೆಚ್ಚರದಿವನ್ಗ ಅಂಜನೆ ನೆಕ್ಕಿತ್ತೆ ಒಂದು ಎಣ್ಣೆ ಪಡೊಂದುಲ್ಲೆ ಒಂಜಿ 2 ಪೀಸ್ ಚಕ್ಕೆ ಒಂಜಿ 2 ಲವಂಗ 2 ಏಲಕ್ಕಿ ಅಂಜನೆ ಒಂಜಿ ಚಮಚದಾತ ಜೀರಿಗೆನ ಪಾಡ್ದು ಚೂರು ಫ್ರೈ ಮಲ್ತೊನ್ಗ ಅಂಜನೆ ನೆಕ್ಕಿತ್ತೆ ಯಾನ್ ಒಂಜಿ ಮಲ್ಲ ಸೈಜ್ದ ನೀರುಳ್ಳಿನ ಕಟ್ ಮಲ್ತದ ಪಾಡೊಂದುಲ್ಲೆ ನೆನ್ನಿತ್ತೆ ನಮ್ಮ ಒಂತೆ ಸಾಫ್ಟ್ ಆಫ್ ನಡ ಇಂಚನೆ ಫ್ರೈ ಮಲ್ತೊನ್ಗ ಓಕೆ ಇತ್ತೆ ಚೂರು ಸಾಫ್ಟ್ ಆತನತೆ ನೆಕ್ಕಿತ್ತೆ ಯಾನ್ ಕಟ್ ಮಲ್ದಿರೋ ಅಂಜನ ಒಂಜಿ ಕ್ಯಾಪ್ಸಿಕಮ್ನ ಪಾಡೊಂದುಲ್ಲೆ ಅಂಚನೆ ನೆನ್ನಿತ್ತೆ ನಮ್ಮ ಕುಡೋರ ಒಂದು ಬಡ್ತು ಫ್ರೈ ಮಲ್ತೊನ್ಗ ಓಕೆ ನಿಂತ ಚೂರು ಸಾಫ್ಟ್ ಆತನ ನೆಕ್ಕಿತ್ತೆ ಯಾನ್ ಒಂಜಿ 3 ಟೊಮೆಟೊನು ಮಿಕ್ಸಿಡ್ ಪಾಡ್ದು ಕಡೆದು ನೆಕ್ಕೆ ಪಾಡೊಂದುಲ್ಲೆ ಅಂಚನೆ ನೆನ್ನಿತ್ತವರ ಮಿಕ್ಸ್ ಮಲ್ತೊಂದು ನೆಕ್ಕಿತ್ತೆ ನಮ್ಮ ಒಂಜಿ ಚಮಚದಾದ ಉಪ್ಪು ಅಂಚನೆ ಒಂದು ಅರ್ಧ ಚಮಚದಾದ ಮಂಜಲ್ದ ಪೊಡಿ 1 ಚಮಚದಾದ ಕೊತ್ತಂಬರಿ ಪೊಡಿ 1 ಚಮಚದಾದ ಮುಂಚಿತ ಪೊಡಿ ಅಂಚನೆ ಒಂಜಿ 2 ಚಮಚದಾದ ಗರಂ ಮಸಾಲ ಪೊಡಿನ ಪಾಡ್ದು ಶೋ ಕೂಡ ಮಿಕ್ಸ್ ಮಲ್ತೊನ್ಗ ಓಕೆ ಇತ್ತೆ ನೆಕ್ಕು ಒಂಜಿ ಪೀಸ್ ದಾತ ಶುಂಠಿಲ ಒಂಜಿ 4 ಬೆಳ್ಳುಳ್ಳಿನ ಶೋ ಕೂಡ ಗುದ್ದದು ಪಾಡೊಂದುಲ್ಲೆ ಅಂಚನೆ ಕ್ಲೀನ್ ಆದ ದೆಕ್ಕದು ಕಟ್ ಮಲ್ದಿವನ್ ಅಂಚಿನ ಮಶ್ರೂಮ್ನು ಪಾಡ್ದು ಶೋ ಕೂರ ಮಿಕ್ಸ್ ಮಲ್ತದು ನೆಕ್ ಒಂಜೆರೆ ಗ್ಲಾಸ್ ದಾತ ನೀರು ಪಾಡೊಂದು ಕುಡೋರ ಯಾನ ಕರೆಕ್ಟ್ ಆದ ಮಿಕ್ಸ್ ಮಲ್ತೊನ್ವೆ ಅಂಚನೆ ನೆಕ್ ಈ ಟೈಮಡು ಉಪ್ಪು ದದಲ್ನ ಕಮ್ಮಿ ಆದಿತ್ತರ ತೂದು ಪಾಡೋನಲ್ಲಿ ಓಕೆ ಇತ್ತೆ ನಮ್ಮ ನೆಕ್ ಒಂಜಿ ಮುಚ್ಚಲ ಮುಚ್ಚಿದಿರ್ದು ಒಂಜಿ 2 ನಿಮಿಷ ಮುಟ್ಟ ಇಂಚನೆ ಕುದಿಯರ ಬುಡ್ಕ ಓಕೆ ಇದು ಶೋ ಕೂಡ ಒಂಜಿ ಕುದಿ ಬರೋಂದುಂಡು ಅಂಚನೆ ನೆಕ್ಕಿತ್ತೆ ಯಾನು ಒಂಜಿ ಅರ್ಧ ಕಪ್ಪದಾದ ಫ್ರೆಶ್ ಕ್ರೀಮ್ನ ಪಾಡೊಂದುಲ್ಲೆ ಅಂಚನೆ ಒಂತೆ ಕೊತ್ತಂಬರಿ ಸೊಪ್ಪುಲ್ಲ ಪಾಡೊಂದು ಮಿಕ್ಸ್ ಮಲ್ತೊನ್ಗ ಓಕೆ ನೆಕ್ಕಿತ್ತೆ ಒಂತೆ ಕಸೂರಿ ಮೇತಿನ ಪಾಡ್ದು ಹೊರ ಮಿಕ್ಸ್ ಮಲ್ತದು ನೆನ್ನೆ ಒಂಜೇ ನಿಮಿಷ ಕುದಿಯರ ಬುಡ್ಕ ಅವೆರದು ಬುಕ್ಕ ಯಾನಿಗ್ಲಿಗೆ ಸಾರು ಮಲ್ತು ತೋಜಾವೆ ಓಕೆ ಫ್ರೆಂಡ್ಸ್ ಒಂದಲ್ಲರೆ ಇದು ರೆಸ್ಟೋರೆಂಟ್ ಸ್ಟೈಲ್ಡ್ ಮಶ್ರೂಮ್ ಮಸಾಲ ರೆಡಿ ಆತದ ಮಸ್ತ್ ಟೇಸ್ಟ್ ಅದು ನಂಜನ ಈ ಮಶ್ರೂಮ್ ಮಸಾಲ ನಿಕ್ಲ ಎಲ್ಲಡೆ ಟ್ರೈ ಮಲ್ತೂಲೆ ಅಂಚನೆ ಇನಿತ್ತೆ ಎನ್ನ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟವಾಯಿನಲ್ಲಿ ಲೈಕ್ ಮನ್ಪ್ಲೇ ಶೇರ್ ಮನ್ಪ್ಲೇ ಸಬ್ಸ್ಕ್ರೈಬ್ ಯಾರಂತೂ ಮರಪೊರ್ಚಿ ಎಲ್ಲ ತಿಕ್ಕಿವೆಯಾನು ಪುಸತೊಂದು ವಿಡಿಯೋ ತೊಟ್ಟುಗು ಅಡೆ ಮುಟ್ಟಾಗ ನಿಗ್ಲಿ ಕಾತೊಂದು ಪ್ಲೇ ಟೇಕ್ ಕೇರ್ ಬಾಯ್